ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೆ ಅಂಚ ನಮಕ್ ರಜೆ ಅಂಚ ಪೂರರ್ನಲ್ಲ ಒಂಜಿ ಬೈಲೆ ಒಂದುಂಡು ಅವ್ಲು 3 ಜನ ಸೇರ್ದಕ್ಲೆ ಕ್ಲೀನ್ ಮಂತೊಂದುಲ್ಲೆರ್ ಅಣ್ಣೆ ಸಾಗರ್ ಬೊಕ್ಕ ಸಾಯಿ ಎಕ್ಲೆಗೆ ಹೆಲ್ಪ್ ಮಂತೊಂದುಲ್ಲೆ ಅಂಚ ಹೆಲ್ಪ್ ಹಿಡ್ದು ಜಾಸ್ತಿ ಉಪದ್ರ ಮಂತೊಂದುಲ್ಲ ಅಂಚ ಯಾನ್ಲ ವಿನಿತ್ಲ ಸೇರ್ದ ಒಂಜಿ ತೆತ್ತಿದ ರೆಸಿಪಿ ಮಲ್ತೊಂದುಲ್ಲ ಪಂಡ ಯಾನೊಂಜಿ ರೆಸಿಪಿ ತೂದಿತ್ತೆ ಅಂಚ ಅವೆನಿತ್ತೆ ಟ್ರೈ ಮಲ್ತೊಂದುಲ್ಲ ಪಂಡ ಅಂಚನೆತ್ತು ಒಂತ ಎಂಕಲ್ನಲ್ಲ ಏನಾರೆ ಮಸಾಲಾಸ್ ಪೂರ ಆ್ಯಡ್ ಮಲ್ತದ ಅಂಚ ಹೆಲ್ಪ್ ಮಂತೊಂದುಲ್ಲೆರ್ ಅರ್ನ ಪಪ್ಪಾಗ್ಲ ಫ್ರೈಡೆ ಕ್ಲೀನಿಂಗ್ ಅಲ್ಲ ಅವಳು ಡಸ್ಟ್ ವಾವ್ ವೆರಿ ಗುಡ್ ಸಾಯ್ ಎಂದೇರ್ ಮಲ್ದಿನಿ ಪ್ರೇಯರ್ ಬದೈತೀನಿ ಇಂದು ಎಂದೇರ್ ಮಂದಿನಿ ಎಂದು ಪೂರ ಎಂದು ಆರ್ಟ್ ಎಂದು ಆರ್ಟಿಸ್ಟ್ ಇಡೀ ಗೋಡೆಡ್ ಬರೆದಿತ್ತೇರು ಸಾಯ್ ಅಲ್ಲಿ ತಿರ್ತ ಬಪ್ಪನ ತಿರ್ತ ಕ್ಲೀನಿಂಗ್ ಫಸ್ಟ್ ತೆತ್ತಿನ ಇಂಚ ಫ್ರೈ ಮಲ್ತದ ಬೊಕ್ಕ ಏನ ಕಜಿಪುಗ ಪಾಡ್ಲಕ ಐಕ ಏನ ತೆತ್ತಿಗ ಆನಿಯನ್ ಟೊಮೆಟೋಸ್ ಗ್ರೀನ್ ಚಿಲ್ಲಿ ಬೊಕ್ಕ ಕೊರಿಯಂಡರ್ ಲೀವ್ಸ್ ಪಾಡ್ದ ಅಂಚನೆ ಟರ್ಮರಿಕ್ ಪೌಡರ್ ಬೊಕ್ಕ ಉಪ್ಪು ಪಾಡ್ದ ಮಿಕ್ಸ್ ಮಲ್ಪೊಡು ಬೊಕ್ಕ ಫ್ರೈ ಮಲ್ಪೊನು ಬೊಕ್ಕ ಒಂತ ಫ್ರೈ ಬೊಕ್ಕ ತೆಪ್ಪೊಡು ಅಂಚನೆ ತೆತ್ತಿಗೆ ಮಸಾಲ ಮನ್ಪರೆ ಪೂರ ಏನ ಗ್ರೈಂಡ್ ಮಲ್ತದೀತ ನೀಕ್ ಟೊಮೆಟೋಸ್ ಆನಿಯನ್ ಕೊರಿಯಂಡರ್ ಲೀವ್ಸ್ ಗ್ರೀನ್ ಚಿಲ್ಲಿ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೂರ ಪಾಡ್ದು ಗ್ರೈಂಡ್ ಮಲ್ಪೊಡು ಪಂಡ ಮಸ್ತ್ ತಿನ್ನ ಪೇಸ್ಟ್ ಹಾಪಿಲಕ ಅಂಚ ಮಲ್ತದೀತ ನಾನೈತೆ ಅವು ವಿನೀತ್ ತೆತ್ತಿ ಫ್ರೈ ಮಲ್ತೊಂದುಲ್ಲೆ ಅಂಚ ಅವು ಫ್ರೈ ಬೇರೆ ಕಾಪುನು ಮತ್ತೆ ಫ್ರೈ ತೆಪ್ಲ ಲಾಸ್ಟ್ ರೌಂಡ್ ಉಂಡು ಫಸ್ಟ್ ಗೊಂತ ಎಣ್ಣೆ ಪಡೋನ್ಗ ಚೂರು ಸಾಸಿವೆ ಒಂಜಿ ಎಲ್ಲಿ ನೀರುಳ್ಳಿ ಕಟ್ ಮಾಡಿನ ಒಂತೆ ಟೊಮೆಟೊ ಚೂರು ಮಂಚಲ್ ಪೌಡರ್ ಬೊಕ್ಕ ಇಂದು ಮಿಕ್ಸ್ ಮಸಾಲ ಪೌಡರ್ ಒಂಜಿ ಸ್ಪೂನು ಪಂಡನೇಟ್ ಕೊರಿಯಂಡರ್ ಪೌಡರ್ ಜೀರಾ ಪೌಡರ್ ಪೂರ ಉಪ್ಪುಡು ಮೂಲು ತಿಕ್ಕೊಂಡಿಂದು ಪಂಡ ಮಿಕ್ಸ್ ಪೌಡರ್ ಅಂದೆ ಹೆಂಗೆ ಊರುಡು ತಿಕ್ಕೊಂಡು ಗೊತ್ತುಜ್ಜಿ ಸೊ ಒಂಜಿ ಸ್ಪೂನಿಂದು ಬೊಕ್ಕೊಂತ ಚಿಲ್ಲಿ ಪೌಡರ್ ಏತ್ ಬೋಡಾತ ಪೂರ ಡ್ರೈ ಮಸಾಲ ಪಾಡ್ದಿನ ಶೋಕ್ ಅಂತ ಫ್ರೈ ಆವಡು ಆಯ್ತಾ ರಾ ಸ್ಮೆಲ್ ಪೋಡು ಮಸಾಲ ಪೂರ ಫ್ರೈ ಆಂಡು ಇತ್ತ ನಮ್ಮ ಇಂದು ಏನ ಬ್ಲೆಂಡ್ ಮಂತಿತ್ತಿನ ಮಸಾಲನ್ ಪಾಡೋಡು ಪಂಡ ಟೊಮೆಟೊ ನೀರುಳ್ಳಿ ಬೊಕ್ಕ ಏತ್ ಬೋಡ ತುಪ್ಪು ಪಾಡೋಡು ಬೊಕ್ಕ ಅಂತ ನೀರು ಪಾಡೋಡು ಮಸಾಲ ನೀರು ಮತ್ತು ಪಾಡ್ದಾಂಡು ಇತ್ತೆಂದು ಲಾಯ್ಕ್ ಕುದಿ ಬರೋಡು ಕುದಿ ಬತ್ತಿ ಬೊಕ್ಕ ನಮ್ಮ ಇಂದು ಫ್ರೈ ಮಲ್ತದಿತ್ತಿನ ಎಗ್ಗನ್ನು ಐಕ್ ಪಾಡ್ದು ಒಂಜಿ 5 ನಿಮಿಷ ತಿನ್ನಾಂಡು ನಮ್ಮ ಕಜಿಪ್ ರೆಡಿ ನಾನು ತಿಂದಿನ ಕಲ್ಡಕ್ಕೆ ನೋಡು ಬೊಕ್ಕ ಏನು ಚಾತುಂಡು ದಾದ ಅಂದು ದಯಪಂಡ ನಮ್ಮನ್ನ ಇಲ್ಲ ಫಸ್ಟ್ ಟೈಮ್ ಇಂದು ರೆಸಿಪಿ ಟ್ರೈ ಮಾಡ್ಕೊಂಡ್ಲ ಎಂಕಲ್ನ ಕಜಿಪ್ ರೆಡಿ ತೆತ್ತಿದ ಕಡೆ ತೆತ್ತಿದ ಕಜಿಪ್ಪುಡು ವನಸ್ಪುರ ಮಂತದ್ದು ಮೂವಿ ತೂದು ಗಟ್ಟಿ ಜೆತ್ತೀನಿ ಇತ್ತೆಲ್ಲ ಹಾಕೊಂಡು ಎಂಕಲ್ನ ಶಮ್ಮೊಕ್ಕ ಬೈದಿರು ಊರು ಹುಡ್ದು ಅರೇನ್ ತಿಕ್ಕೆರೆ ಹೋಗ್ತೀನಿ ಮದಿ ಮಲೇನು ಅಂಚ ತಿದ್ದಾಡ್ನಿ ಪ್ಲ್ಯಾನ್ ದಾಲೆಜ್ಜಿ ಪಂಡ ಜಸ್ಟ್ ತಿಕ್ಕದ ಬರ್ಕ ಅಂತ ಬೊಕ್ಕ ನಾನು ಅವಳು ಪೋಯ್ ಬೊಕ್ಕ ತೋಡ್ದ ದಂಡ್ಲ ಪ್ಲ್ಯಾನ್ ಆಂಡ ಅಂಚ ಬತ್ತೆ ಜನ ವಿನಿತ ಸಾಯಿ ಮೆಲ್ಲ ಎಂಗಲ್ಲ ಮದಿಮಲ್ಲೇನು ಪೂರ ಮೀಟ ಒಂದಲ್ಲೇನು ಹಾಂ
ಮದಿಮಲ್ ನನ್ನ ಮದಿಮಲೆ ಅಲೆ ಮದ್ಮೇಲೆ ನಲ್ಲ ಇರು ವರ್ಷ ಉಂಡು ಇತ್ತೇನೆ ಓಡಿ ಎಂಗಲ್ಲ ವಂಶನ ಮೂವಿ ಗರ್ಲ್ ಫ್ರೆಂಡ್ ಒಟ್ಟಿಗೆ ಮಿನಿಬೋದು ಜತ ಫ್ರೆಂಡ್ ಒಟ್ಟಿಗೆ ಮಿನಿಬೋದು ಜತ ಅಂತ ಆಚಿ ರೆಸ್ಟೋರೆಂಟ್ ಬತ್ತ ಎಂಗಲ್ಲ ಅರ್ಲಿ ಡಿನ್ನರ್ ಏನಿ ಕಿಂಗ್ ಫಿಶ್ ಯಮ್ಮಿ ಸಾಯ್ ನಮ್ಮೈತ ಸಾಚಿಡ್ ಖಾಲಿ ಸ್ಟಾರ್ಟರ್ ತಿಂದಿದ್ದ ಮೇನ್ ಕೋರ್ಸ್ ತಿಂದ್ರೆ ಬೇತೆ ರೆಸ್ಟೋರೆಂಟ್ ಹೋಗುದಿಲ್ಲ ಎಂಕಲ್ ಮನ ಮನದ ಗಲ್ಲೀಟ ನಡತೊಂದು ಪೋಂದುಲ್ಲ ಓಡೆ ಬೋಬಿನ್ ಚಂದಮ್ಮ ಮನ ಮತ್ತೆ ಎಂಕಲ್ ಆಕ್ಚುಲಿ ಏನ ಒಂಜಿ ಮಹದಿಯಿಂದ ಏನ ಅರಬಿಕ್ ರೆಸ್ಟೋರೆಂಟ್ ಉಂಡು ಅಡೆ ಪೋಂದುಲ್ಲ ಐನ್ ಮೇರಿ ಮೆಹಿಂದಿಗೆ ಏನಾಗೆ ಏರ್ನ ಡೈಲಾಗ ಹುಷಾರಲ್ಲಿರಂಚ ಅಣ್ಣ ಲೈಟ್ ಬಾರ್ದಿರ್ ತುಲೆ ಎಂದುವ ಮೆಹಿಂದಿ ಮೂಲೆನಾ ಮೇಲೆ ಸಾಯ್ ದಿಯಾ ಸಾಯ್ ಹಾಯ್ ಚಂದು ಮಾಮನ ಮೆಹಂದಿ ರೆಸ್ಟೋರೆಂಟ್ ಪೋಡಿಸ್ತಂಡ ಮಹದಿ ಯಾರನ್ನ ಮೆಹಂದಿಗೆ ಚಂದು ಮಾಮನ ಮೆಹಂದಿ ರೆಸ್ಟೋರೆಂಟ್ಗೆ ಅಂತ ಅಡೆ ಪೋಯ್ದ ಇಂಗ್ಲೆಗ ಮೂಲ್ ನಡತೊಂದು ಬಂದಾಗ ಆಲೋಚನೆ ಶಮ್ಮನ ಪಾಸ್ತಾ ಬರ್ತದೆ ಚಿಕನು ಉಮ್ಮಲ್ಲಿ ಅಲ್ಲಿ ನಮ್ಮ ಗುರುವಣ್ಣನ ಕೀ ಮೆಸ್ ಹೆಂಗ್ ನಡ್ತಂದು ಬೋಲೆ ಎಲ್ಲಡೆ ಗಾಡಿ ಓಪನ್ ಆಪುಂಡ ಆಯ್ತಂಡ ಪೋಯ್ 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 ಎಂಕಲ್ ನಾ ವನಸ್ ಮಾತಾಂಡ ನನ್ನ ಮನೆಗೆ ಚಳಿ ಉಂಡು ಮಸ್ತ್ ಹೋಯ್ತಾ ಟಿಕೆಟ್ ಟ್ರೈನ್ ದಾನ ಬಸ್ ದಾನ